ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕಿಂಗಿನಿಗೆಲ್ಲಿ ಸ್ವಾಗತ. ಯಾನಿನೊಂಜಿ ಹೆಲ್ದಿ ರೆಸಿಪಿ ಶೇರ್ ಮಂತೊಂದುಲ್ಲೆ. ಚಿಕನ್ ಮಂಚಾವ್ ಸೂಪ್ ಒಂದು ಪರ್ರೆಗ್ ಮಸ್ತ್ ಟೇಸ್ಟ್ ಆಪುಂಡು. ನಿಗುಲ ಮಲ್ತುಲೆ ಬೊಕ ಇಷ್ಟ ಅಂಡ ಎಂಕ್ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬಲೆ ತೂಕ ಇಂಚ ಮಲ್ಪುನ್ ಪಂದ್. ಚಿಕನ್ ಮಂಚಾವ್ ಸೂಪ್ ಮಲ್ಪರಿಗ್ ಯಾನ್ ಮೂಲ ಅರ್ಧ kg ತತ್ತು ಕೋರಿದ ಎಲು ದೆತ್ತುಂದೆ. ಯಾನ್ ಮೂಲ ನಾರ್ಮಲ್ ಕೋರಿ ಕಂತತ್ತೆ ಆಯ್ತಾ ಮಾಸ ಪೂರ ಬೇತೆ ಮಲ್ತದು. ಅವೇನು ಬೇತೆ ಚಿಲ್ಲಿ ಮಲ್ಪರಿ ಯೂಸ್ ಮಲ್ದೆ ಬೊಕ ಒರಿದಿನ ಎಲು ನಿತ್ಯ ಸೂಪ್ ಮಲ್ಪರಿ ಯೂಸ್ ಮಂತೊಂದುಲ್ಲೆ. ರಡ್ಡು ಮಲ್ಲ ಚಮಚದಾತು ಬೆಳ್ಳುಳ್ಳಿಗೆ ತಂದೆ. ಬೆಳ್ಳುಳ್ಳಿ ಮಲ್ಲ ಮಲ್ಲ ಪೀಸ್ ಮಲ್ತ್ ಕಟ್ ಮಲ್ಪೊಲಿ. ಒಂಜಿ ಮಲ್ಲ ಚಮಚಡು ಎಡ್ಡೆ ಮುಂಚಿದ ಪೊಡಿ, ಒಂಜಿ ಕಿಂಜ ನೀರುಳ್ಳಿ, ಒಂಜಿ ಮಲ್ಲ ಕ್ಯಾರೆಟನ್ನ ಮಲ್ಲ ಮಲ್ಲ ಪೀಸ್ ಮಲ್ತದೆ ಕಟ್ ಮಲ್ದೆ, ಒಂಜಿ ಕಿಂಜ ಕಪ್ಪುಡು ಕೊತ್ತಂಬರಿ ತೊಪ್ಪು, ಬೊಕ ಒಂಜಿ ಮಲ್ಲ ತುಂಡು ಶುಂಠಿಲ ಮಲ್ಲ ಪೀಸ್ ಮಲ್ತದೆ ಕಟ್ ಮಲ್ದೆ. ಇತ್ತೆ ಒಂಜಿ ಕಡಾಯಿಗೆ 1.5 ಲೀಟರ್ ದಾತು ನೀರು ಪಾಡ್ಗ. ನೀರು ಬೆಚ್ಚಾವರಿದೀಗ ನೀರು ಬೆಚ್ಚಾವಂದು ಬನ್ನಾಗ ಐಕ್ ಕೋರಿದ ಎಲುನ್ ಪಾಡ್ಗ. ನೆಕ್ಕಿತ್ತೆ ಒಂದು ಉಪ್ಪು ಪಾಡ್ಗ, ಕ್ಯಾರೆಟ್ ಪಾಡ್ಗ, ಶುಂಠಿ, ಬೆಳ್ಳುಳ್ಳಿ, ನೀರುಳ್ಳಿ, ಎಡ್ಡೆ ಮುಂಚಿದ ಪೊಡಿ, ಬೊಕ್ಕ ಕೊತ್ತಂಬರಿ ತೊಪ್ಪು ಒಂದೇನು ಪೂರ ಪಾಡ್ದಿತ್ತೆ. ಒಂದೇನು ಸರಿ ಇಟ್ಟು ಬೇಯ್ಪಾಗ ಒಂದೇನು 15 ಮಿನಿಟ್ ಅಂಡಲ ಬೇಯ್ಪೋಡು ಹಾಕೊಂಡು ಅದಾಗ ಎಲುತ ಪೂರ ರಸ ಬಿಡ್ಕೊಂಡು ಮತ್ತೆ ಒಂದು 15 ಮಿನಿಟ್ ಆಂಡ್ ಎಲು ಪೂರ ಲಾಯ್ಕಡೆ ಬೇಯ್ದುಂಡು ಮತ್ತೆ ಒಂದೇನು ಬಂದ್ ಮಲ್ತದ ಚಪ್ಪಾರದೀಕ ಮತ್ತೆ ಒಂಜಿ ಸ್ಟ್ರೈನರ್ಗೆ ಒಂದೇನು ಪೂರ ಅರ್ಥದ ಗೆಪ್ಪುಗ ಚಿಕನ್ ಸ್ಟಾಕ್ ರೆಡಿ ಆತಂಡು. ಚಿಕನ್ ಮಂಚಾವ್ ಸೂಪುಡು ಕಿಂಜ ಪೀಸ್ ಚಿಕನ್ಲ ಉಪ್ಪುಂಡು. ಐಕೆ ಅನ್ಮೂಲ್ ಚಿಕನ್ ಪೆಜ್ಜಿದು ಬೇತೆ ಪ್ಲೇಟ್ ಪಾಡೊಂದುಲ್ಲೆ. ಇತ್ತೆ ಚಿಕನ್ ಲಾಯ್ಕಡಿಂಚ ಬುಡ್ಪದು ಏಲುಡ್ದು ಬೇತೆ ಒಂಜಿ ಪ್ಲೇಟ್ ಪಾಡ್ಗ ಏಲುನ್ ಬೇತೆ ಮಲ್ಪುಗ ಇಂಚ ಚಿಕನ್ ಪೀಸ್ ರೆಡಿ ಆತಂಡು. ಇತ್ತೆ ಒಂಜಿ ಕಡಾಯಿಗೆ ಒಂಜಿ ಮಲ್ಲ ಚಮಚ ಎಣ್ಣೆ ಪಾಡ್ಗ. ಎಣ್ಣೆ ಬೆಚ್ಚವಂದು ಬನ್ನಾಗ ಒಂಜಿ ಮಲ್ಲ ಚಮಚಡು ಸಣ್ಣ ಕಟ್ ಮಲ್ದಿನ ಬೆಳ್ಳುಳ್ಳಿ ಪಾಡ್ಗ. ಒಂದಿನ 1 ಸೆಕೆಂಡ್ ಇಂಚಿನ ತಿರ್ಗಾಗ ಇತ್ತೆ ನೆಕ್ ಒಂಜಿ ಮಲ್ಲ ಚಮಚ ಸಣ್ಣ ಕೊಚ್ಚಿದಿನ ಶುಂಠಿ ಪಾಡ್ಗ. ಮೂಜಿ ಸಣ್ಣ ಕೊಚ್ಚಿದಿನ ಕಾಯಿ ಮುಂಚಿ, ಒಂಜಿ ಕಿಂಜ ಸಣ್ಣ ಕೊಚ್ಚಿದಿನ ನೀರುಳ್ಳಿ, ಒಂಜಿ ಮಲ್ಲ ಕ್ಯಾಪ್ಸಿಕಮ್ ಸಣ್ಣ ಕಟ್ ಮಲ್ಪೊಡು, ಒಂಜಿ ತುಂಡು ಕ್ಯಾಬೇಜ್, ಒಂಜಿ ಮಲ್ಲ ಕ್ಯಾರೆಟ್ నేను ಲಾಯ್ಕಡೆ ಮಿಕ್ಸ್ ಮಲ್ಪುಗ. ಒಂದೇನೊಂಜಿ 2 ಸೆಕೆಂಡ್ ಇಂಚ ತಿರ್ಗಂಡೆ ಯಾವುದು ಜಾಸ್ತಿ ಬೇರೆ ಉಡ್ಪಿನ ಬಡ್ಚಿ ನೆಕ್ಕಿತ್ತೆ 2 ಕಿಂಜ ಚಮಚ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ಗ. నేను ಲಾಯ್ಕಡೆ ಮಿಕ್ಸ್ ಮಲ್ಪುಗ. ಇತ್ತೆ ನೆಕ್ ಚಿಕನ್ ಸ್ಟಾಕ್ ಪಾಡ್ಗ. ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಪಾಡ್ಗ. 2 ಕಿಂಜ ಚಮಚದ ಸೋಯಾ ಸಾಸ್, 1 ಕಿಂಜ ಚಮಚ ಗ್ರೀನ್ ಚಿಲ್ಲಿ ಸಾಸ್, 1 ಕಿಂಜ ಚಮಚ ರೆಡ್ ಚಿಲ್ಲಿ ಸಾಸ್ నేను ಲಾಯ್ಕಡೆ ಮಿಕ್ಸ್ ಮಲ್ಪುಗ. ಇತ್ತೆ ನೆಕ್ ಒಂಜಿ ಕಿಂಜ ಚಮಚ ವಿನಿಗರ್ ಪಾಡ್ಗ. ಲಾಯ್ಕಡೆ ಮಿಕ್ಸ್ ಮಲ್ಪುಗ. ಸರಿ ಇಟ್ಟು ಕೊದ್ಯೋಡು ಇತ್ತೆ ನೆಕ್ ಎಕಡೆ ಗೆತ್ತಿ ತಿನ್ನ ಚಿಕನ್ ಪೀಸ್ ಪಾಡ್ಗ. ಇತ್ತೆ ನೆಕ್ ಒಂಜಿ 13 ಇಂಚ ಬೀಟ್ ಮಲ್ತದ ಪಾಡ್ಗ.
ಅದಾಗನೆ ತಿರ್ಗಾಗ ಚಮಚಾಡು ನೆಕ್ ಒಂಜಿ ಮಲ್ಲ ಚಮಚಡು ಕಾರ್ನ್ಫ್ಲವರ್ನ ನೀರು ಕಲಾತದ ಪಾಡ್ಗ ಕಾರ್ನ್ಫ್ಲವರ್ದ ನೀರು ಪಾಡ್ನಾಗ ಚಿಕನ್ ಸೂಪ್ ಅಡಿಗೆ ಒಂಚೂರು ದಪ್ಪ ಹಾಕೊಂಡು ಮಿತ್ತಿಡ್ದ ನೆಕ್ ಸ್ಪ್ರಿಂಗ್ ಆನಿಯನ್ ಪಾಡ್ಗ ಅವೆಲ್ಲ ಸಣ್ಣ ಕಟ್ ಮಲ್ತದ ಪಾಡೋಡು ಬೆಚ್ಚ ಬೆಚ್ಚ ಚಿಕನ್ ಮಂಚಾವ್ ಸೂಪ್ ರೆಡಿ ಆತಂಡು ಒಂದೇ ರೀತಿ ಸರ್ವ್ ಮಲ್ಪುಗ ಚಿಕನ್ ಮಂಚಾವ್ ಸೂಪ್ ಪರ್ರೆಗ್ ಬಾರಿ ಟೇಸ್ಟ್ ಹಾಕೊಂಡು ಮಿತ್ತರ್ದ ಒಂಚೂರು ಕೊತ್ತಂಬರಿ ತೊಪ್ಪು ಪಾಡ್ಗ ಬೊಕ ಸೂಪ್ದ ನೂಡಲ್ಸ್ ತುಲೆ ನಿಗುಲ್ಲ ಟ್ರೈ ಮಲ್ಪ್ಲೆ ಇಷ್ಟ ಅಂಡ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ.